ಮಾರ್ನಿಂಗ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ತಂಜಿ ಐಲ್ಯಾಂಡ್ ದಡೆ ಪೋಪೆನ ಅಲ್ಪ ಅಂತ ವಿಡಿಯೋ ಮಲ್ತೆ ಅಲ್ತ ಪೂರ ಎಂಚ ಪೂರ ಉಂಡ ತೂದು ನಿಗಲೆಗ್ ಪಂಪೇನ ಸ್ವಲ್ಪ ಬರ್ತೈತೆ. ಟಿಕೆಟ್ ಬುಕ್ ಮಾಡ್ತಾರೆ ಇದರಿಂದ ಮೂಲೆರೆ ಪೋಯ್ರೆತ್ತಿನ ಮಲ್ಪ ಬುಕ್ ಮಲ್ಪಲ್ಲಿ ಮಲ್ಪ ಪ್ರೈಸ್ ಪಾಡ್ದೆ ಟೈಮಿಂಗ್ ಉಂಟು ಮಲ್ತ 7 ಗಂಟೆ ಕಾಂಡೆ 12 ಗಂಟೆಗೆ. ಮಲ್ಪ ಒಳ್ಳೆಯರು ಬುಕ್ಕಿಂಗ್ ಮಲ್ಪನಾಗಲ್ಲ ಅಂಚೆಡ್ ಕೊರಿಯರ್ದಾಗಲ್ಲ ಒಲ್ಲಂಜಿ ಚರ್ಚ್ ಉಂಡು ಮಲ್ಪ ಚರ್ಚಿಡ್ ಪಕ್ಕ ಓಲಂಜನ್ ಜಾನ್ಜಿಬಾರ್ ಜಾನ್ ಫಾಸ್ಫರಸ್ ಕಂಡುದುಂಡು ಜಾನ್ಜಿ ಮರೆನ್ಲ ಕಿಲಿಮಾಂಜಾರೋ ಫಾಸ್ಫರಸ್. ಅರ್ಜೆಂಟ್ ಬೇಗ ಬರ್ತೀನಿ. ಎನ್ನವರೆ ಫ್ರೆಂಡ್ ಇಡಕ್ಕೆಂಡ 10 ಗಂಟೆ ಅಂದ್ಮಂಡೆ 10 ಮೂಲಿತೆ ಬರ್ನಾಗ ಬೋಟಿತೆ 12 ಗಂಟೆದ ಬೋಟಿಗೆ ಐತೆ ಮೂಲ ಬತ್ತಿತ್ತೆ. ಚರ್ಚ್ ದಕಾಯ್ ತಡ್ಕುದು ಒಂದೈತೆ ಒಂದು ಚರ್ಚ್ ಇಂಜಿಡ್ ಒಂಜಿ ಟಿಕೆಟ್ಗೆ 30,000 ಕೊರಿಯ 30,000 ಮುಲ್ತ ಅವಲ ಖಾಲಿ ಪೋಪಿನ ಟಿಕೆಟ್. ನಾನು ಬರ್ಪಿನ ರಿಟರ್ನ್ ಅಲ್ತಡ್ದು ಬೇತೆ ಗೆಪ್ಪೋಡೆ ಟಿಕೆಟ್ ಐಕ್ಲಾತೆ ಉಂಡು 30,000 ಬಂಡ ಇಂಡಿಯಾದ ನಮ್ಮ 100 ರೂಪಾಯಿ ಮಟ್ಟ ಹಾಕೊಂಡು ಮೊಳ್ತೊಡ್ದಿತ್ತು ಎಂಟ್ರೆನ್ಸ್ ಒಂದು ಸೈಡ್ ಅಡೆ ಪೋಪಿನ ದೊಡ್ಡ ಬೋಯರಿ ಈ ತೆಲ್ಲ ಬಾಟ್ಲಿ ಮಾರೆ 1,000 ರೂಪಾಯಿ ಅಂತ 1,000 ರೂಪಾಯಿ 300 ml ಉಂಟು ಆಯ್ತಲ್ಲ ದುಡ್ಡು ಮಾಡಿ. ಓಟದ ಡ್ರೈವರ್ ಬರೋದಿಲ್ಲ, ಕಂಡಕ್ಟರ್ వాళ్ళు ಗೊತ್ತಿಚ್ಚು ಅಂಕಲ್ నా ಬೋಟ್ ఉందే ಜಾನ್ ಫಾಸ್ಟ್ ಬರೋದು ఒక ఎంజాయ్ పడు పోద్వారక ఒక ఎంజాయ్ ఎక్స్పీరియన్స్ ఉండను. ಬೋಟದಲ್ಲ ಬತ್ತೈತೆ ಬೋಟ್ ಮಾತ್ರ ಭಾರಿ ಅಡ್ರೆಸ್ ಹೋಕೊಂಡು ಸಿಟ್ಟಿಂಗ್ ಏರಿಯಾ ಪೂರ ಚೆಡ್ ಪೂರ ಸಿಟ್ಟಿಂಗ್ ಪೂರ ಎ ಸಿ ಪಾಡ್ದೇರೆ ಚೆಡ್ ಪೂರ ತನಕ ನನ್ನ ಬರೋಡಾತೆ ಪೂರ ವಿಂಡೋ ಸೀಟ್ ದಿಕ್ಕಂಡು ವಿಂಡೋ ಸೀಟ್ದಲ್ಲಿ ಪಕ್ಕುಲ್ಲಗ ಏನು ಚಾಪಣ ಅಂದದು ಬೋಟ್ ಇತ್ತೆ ಪೆದಾಡೊಂದುಂಡಿತೆ ಬೋಟ್ ಪೆದಾಡೊಂಡೈತೆ nice view very
shiba na kuja nyasi. Kuna mna hiyo. Bismillah. Meen kopi dangal nandura. Bila hivyo tukua ndio basi tena Meen dago. Tuwatapunga sana. Sawa sawa. Mpaka sasa hivi ameshatumia makopo 4 kidogo. Mpaka sasa hivi makopo 4. Kopo kadogo tu. Vile vifaa ununua. Mtu ambaye afanyaje? Shatoka ndani. Chavi undadole. ನೀರದ ಕಲರ್ ತೊಲೆ ಎಂಜಾಣ್ ತೊಲೆ ಏತ್ ಲಾಯ್ಕ್ ತೋಜು ತೂವರೆಗಡ್ಡೆ ಖುಷಿ ಆಲ್ಮೋಸ್ಟ್ ಬೇಕಾಯ್ತಲ್ಲ ಬರ್ತಾ ಇದ್ದೆ ನಾನು ಆಡಿಯೋ ಶೂಟ್ ಮಾಡ್ತಾ मीन तो गिने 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 मीन राश पूरा साइड है इधर पे